Welcome to Deepu life style. ಇನಿ ದೀಪಾವಳಿ ಆತ ಅಂಚ ಅಣ್ಣನ ಪೂರ ಬತ್ತದೇರು ಬೊಲ್ಪುಗು ಬತ್ತೇರಿ ನೀ ರಜೆ ಇರ್ಲಿ ಬೊಕ್ಕ ಇತ್ತೆ ಮಧ್ಯಾಹ್ನ ಉಂಡು. ಅಮ್ಮ ಮೀನು ಕಾಯ್ತೊಂದುಲ್ಲೆರ್ ಬಂಗುಡೆ. ದೀಪಾವಳಿ ಕತ್ತಲೆಗ ಎಂಚತ್ತ ದೀಪಾವಳಿ ಬಂಗುಡೆ ಫ್ರಿಜ್ ಇತ್ತನೇಕ್ ಕಾಯ್ತೊಂದುಲ್ಲ. ಬೊಕ ಎಂಕ್ಲೆನ ಅಲ್ಪ ತರಕಾರಿ ಪೂರ ಕಮ್ಮಿ, ಮೀನು ಕೋರಿ ಪಂಜಿ ಅವೇ. ಇನ್ನು ಎಂಕ್ಲೆನ ಅಲ್ಪ ತಾರ ಪರ ಬತ್ತಿತ್ತೇರು ಅಂಚ ಜಾಲ್ ಪೂರ ತುಲೆ ಫುಲ್ ಗಲೀಜ್ ಆತು. ನನ ಅಡಿಪೊಡು ದೀಪಾವಳಿಗೆ ಅಪ್ಪನ ಗೌಜಿದ್ಲೆಗೆ ಅವರ ಅಪ್ಪ ಒಂದು ದೀಪಾವಳಿದ ಹ್ಯಾಪಿ ದೀಪಾವಳಿ ಪನ್ಲೆ ಪೂರಂಗೆ ಹ್ಯಾಪಿ ದೀಪಾವಳಿ ಹ್ಯಾಪಿ ದೀಪಾವಳಿ. ರಡ್ಡ್ ಅಣ್ಣನಕ್ಲೆಡ ಬತ್ತದ ಬೇಲೆ ಅನ್ಪುಲೆ ಪಂಡ ಒರಿ ನಿದ್ರೆ ತೂಕಂದು ಜೆತ್ತೋಂತೆ. ನಿಕ್ ಆಟಗ್ ಪಾರತ್ತುಂಡ ಹೊಡೆ ಆಯ್ತಾ ಬತ್ತೆ ಜೆತ್ತೆ ದಾಲ ಬೇಲೆ ಅಂತಿಜಿ ಅಲ್ಲದಿ ಪುಂಡಿ ಬೇಯ್ಪಬೆ ಮುಳ್ಳೊರಿ ನಿದ್ರೆ ತೂಕವೆ. ಹಲೋ ಆಗ ನಾಚಿಗೆ ಅವನಿಗೆ ಎವೋ ತುಲೆ ತುಲೆ ತುಲೆ. ಹ್ಯಾಪಿ ದೀಪಾವಳಿ ಹ್ಯಾಪಿ ದೀಪಾವಳಿ ಫನ್. ಹ್ಯಾಪಿ ದೀಪಾವಳಿ. ಸೊ ಅಂಚ ಪಣ್ಣಾಕ್ಲೆ ಬೋರ್ಚಿಂದೆ ಈ ಫನ್ ಸೊ. ಹಾಯ್ ಗೈಸ್ ಮಂತೇಗ್ಲ ಎನ್ನಲೆ ಕೊಡು ಹ್ಯಾಪಿ ದೀಪಾವಳಿ. ಯಾವತ ದೀಪಾವಳಿಗ್ ಎಂಕ್ಲೆನ ಇಲ್ಲಡೆಗ್ ಅಂದ್ ಒಂಜಿ ಅಣ್ಣೆ ಬತ್ತದೆ ಸತಿ ಸನ್ನೆ ಬುಕ ಅಪ್ಪ ಇರ್ನ ಅಂಗಡಿಟ್ ಏತ್ ಲಾಡಿಂದಾರ್ ಎನ್ನಂಗಟ್ಟು ಮಲ್ಲ ಮಲ್ಲ ಲಾಡುಂಡು. ಅಂಗಡಿ ಪೂಜೆ ಅಂಗಡಿ ಪೂಜೆ ಮಲ್ಲ ಲಾಡುಂಡು. ಇಂಚ ಮಾಂತೆರೆ ಕೊಡೊಂದುಂಡು. ಇನಿ ಅಂಗಡಿ ಓಪನ್ ಉಂಡು. ಇನಿ ರಜೆ ಇದ್ದಿ ಅಂಗಾರೆ ಅಂಗಡಿ ಪೋತೆ ಡ್ರೆಸ್ ಒಂಜಿ ಪೊಸ ಪಾಡ್ದೆ. ಜಿಗ್ಗಾತೆ ಧರ್ಮಿಕ ಅಂದಪ್ಪ ಅಂಗಡಿ ಅಂಗಡಿ ಕೊಡು ಅಂಗಡಿ ಕಡು ಬಯ್ಯಗ್ ಇಂತ ಇಂಚ ವನಸಾತ್ ಪನಿಕುಲು ಉಂಟೆ. ಅಪ್ಪ ಪೋಯಿರು ಅಪ್ಪ ಪಂತೇರು ಬಣ್ಣಗ ಪೂರ ಸೋಕಾವಡುಂದು. ಇಂಚ ಇತ್ತೆ ಎನ್ನ ಬೇಲೆ ಆ ಮಲ್ಪೆ ಸೋಕ್ ಮಲ್ಪೊಡ್ಚ ಕುಕ್ಕುದೇರೆತ ತೋರಣ ಮನ್ಪೊಡು. ಕುಕ್ಕುದೈರೆ ಪೂರ ಅಪ್ಪ ಕೊಯ್ತು ಪೋತಿ. ಎಂಕ್ ಅಣ್ಣ ಕತ್ತಲೆ ಮುನ್ನಾಗ್ಲೆ ಎಂಕ್ ಪುಟ್ಟ ಭಯ ಅಣ್ಣೆ ಮುಗಿಪುಣಿ ಏ ಪೊಟ್ಟತ್ತು ಗೋಡೆಗೆ ಹಾಕಣ ಮಾತ್ರ ಬಿಡಪ್ಪುಡೆ ಪುಟ್ಟ ಅಣ್ಣೆ ಪಟಾಕಿ ಬಿಡಪ್ಪ ಅವನೇ ಇಂಚಿನ ಬೊಳ್ಳುಳ್ಳಿ ಪಟಾಕಿ ಅಣ್ಣ ಅಣ್ಣೆ ಪೂರ ಖಾಲಿ ಅನ್ಪೆಯ ಅವು ಎಂಕೊಂದು ಕೊಂತುನೆ ಇಂದ ರಡ್ಡು ಪುಡ ಅತ್ತುಜಿ ನೆನ ಪುಡಪ್ಪಲ ಅತ್ತ ಅಣ್ಣನೆಲ್ಲ ಕಡಕ ಇಂದ ತೂಲ ಅಬ್ಬೋ ಅಮ್ಮ ಪಟಾಕಿ ಆಪುಜ ಅಮ್ಮ ಬೊಬ್ಬೆ ಪಾಡೊಂದುಲ್ಲೆ ಈ ಅಣ್ಣೆ. ಕಟ್ಟುಗ ಅಂದು ಆಂಡ್ ಕಂಪ್ಲೀಟ್ ಆಂಡ್ ಇತ್ತೆ ಉಂದೆನ್ ಕಟ್ಟುಗ. ಆಹಾ ಪಿದಾಯಿರ್ದ್ ಬರಡು ಅವು ಒಂದು ಉಳಾಯಿ ಹ್ಮ್ ಇಂದ ಚೂರು ಅಂಚಿ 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 ಈ ಪೆಗ್ ಬಲ್ಲ ಹಾ ಹಾ ಹಾ. ಇತ್ತೆ ಚೂರು ತೊಲಸಟ್ಟಿ ಸೋಕು ಮಲ್ಪೊಡು ಅಂದು ಎಂಕ್ಲಿನಿ ತುಳಸಿ ತುಳಸಿ ಕಟ್ಟೆ. ಥಿಂಗ್ಸ್ ಪೂರ ಪಾರ್ದಾಂಡು ಇತ್ತೆಂಜಿ ರಂಗೋಲಿ ಬಿಡ್ಪಾಗ ರಂಗೋಲಿ ಯಾನ್ ಬಿಡ್ಪಾವನೆ. ಎನ್ನ ಎನ್ನ ರಂಗೋಲಿ ಬುಡ್ಪದಾಂಡು ಎಂಚಾತುಂಡು ಎಂಕಾತ ಗೊತ್ತುಜಿ ಅನು ಒಂಜಿ ಅಂದಾಜಿಗೆ ಬುಡ್ಪಾಯಿನ. ನನ್ನ ಅಣ್ಣೆ ಅಣ್ಣೆ ಬುಡ್ಪಾವೆಗೆ ಬೊಕ ಇಂಬೆ. ದಾಯ್ತಣ್ಣ. ಅಲ್ಲಪ್ಪ ಕುಳ್ಳಿಯರುಂಡು. ಅವು ಅಣ್ಣೆ ಪುಟ್ಟೆ ಬಣ್ಣವೆ. ಮನೆ ಇರ್ತಾ ಉಳ್ಳು. ಅಲ್ಲಿ ತಾಡೆಗೆ ಎತ್ತುಂಡ ಅಲ್ಲಿ ತಾಡೆಗೆ ಎತ್ತುಂಡ ಅಪ್ಪ ಅಪ್ಪ ಅಪ್ಪನ ಅಂಗಡಿ ಇರ್ತಿ ಏತ್ ಲಾಡು ಅಪ್ಪ ಈರ್ನ ಅಂಗಡಿ ಇರ್ತಿ ಮಾತ್ರನಾ ಹತ್ತದ ಈರ್ನ ಅಂಗಡಿ ಇದ್ದಾನ ಇಂದು ಅಪ್ಪನ ಅಂಗಡಿತಾ ತುಕ ಈರ್ನ ಅಂಗಡಿ ಲಾಡು ಅಪ್ಪ ಇತ್ತನ ಅಂಗಡಿಗೆ ಪೂರ ಪೋಂದು ಬರ್ತದೆ ಪೇಟೆ ಇಂದು ಅಪ್ಪನ ಅಂಗಡಿದ ಲಾಡು ಇಂದು ಅಡ್ಡೆ ನಡ್ಕಾಡು ಆಕ್ಲೇನ ಅಂಗಡಿಡು ಮಾತ್ರ ಇಂಚಿನ ಲಾಡು ಏಪ ಪ್ರತಿ ವರ್ಷ ಎಲ್ಲ ಇಂಚಿನವೇ ಲಾಡು ಈ ಲಾಡು ದಾದ ಬುದಾರಪ್ಪ. ಅವು ರವೆ ಲಾಡು. ಇಂದು ರವೆ ಲಾಡಾ? ಲಾಡು ಇದು ಲಾಡು. ರವೆ ಲಾಡು ಅತ್ತದೊಂದು ಅಪ್ಪನ ಅಂಗಡಿದ ಇಂಚಿನ ಗಟ್ಟಿ ಲಾಡಿಗೆ ಏತ್ ಅಂಗಡಿ ಪೋತಾರಪ್ಪ ಈ ಲಾಡು ಏತ್ ಗಟ್ಟಿ ಗೊತ್ತುಂಡಾ ಅಗ್ಗೇರ ನೆಪ. ಹ್ಮ್ ಎನ್ನ ರಂಗೋಲಿ ಉರ್ಪದ್ ಪೂರ ಅಂಡ್ ನನ ಮೀದ್ ಬುಕ್ಕ ಪಿದಾರ್ದ್ ಲಾಗ್ ಬುಕ್ಕ ಕಂಟಿನ್ಯೂ ಮಲ್ಪೆ. ಎನ್ನೊಂಜಿ ಪಿದಾರ್ತ ಅಂಡ್ ನನ ಪೂಜೆ ಉಂಡು ಎಲ್ಲಿಯಡೆ ದಾದ ಪೂಜಮ್ಮ ಪೂಜೆ ದಾದ ಬಳ್ಳಿ ಬಲಿಯೇಂದ್ರ ಪೂಜೆ ಬುಕ್ಕ ಬುಕ್ಕ ದಾಲೆಜ್ಜಿ ಬುಕ್ಕ ಪಟಾಕಿ ಮಾಡಪ್ಪನೆ ಪಟಾಕಿ ಸುಮಾರು ಕೊಂತುದೇರು ತೊಜಿಪ ಬೇಯನು ಏತ್ ಅಣ್ಣೆ ಬುಕ್ಕ ಅಪ್ಪ ಪೂರ ಕೊಂತುದೆ ಸುಮಾರು ಮಳ್ಳ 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 ಮಳ್ಳ. ಅಪ್ಪ ಪೂಜೆಗೆ ಬಜ್ಜಿಲ ಅಂತೊಂದುಲ್ಲೆ. ಪಂಚಕಜ್ಜಾಯ ಅಂತ ಒಂದು. ಪಂಚಕಜ್ಜಾಯನ ಪಟಾಕಿ ಏತುಂಡು ಸುಮಾರುಂಡು ಏತುಂಡು ತೊಜಿಪ ಬೇನ್ ತುಲೆ ಪಟಾಕಿ ಏತುಂಡು ಮಲ್ಲ ಮಲ್ಲ ಒಂದೊಂಜಿ ಮಲ್ಲ ಬೊಕ ಈ ಪಟಾಕಿ ಎಂಕ್ ಮಾತೆರೆಗ್ಲ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ಹ್ಯಾಪಿ ದೀಪಾವಳಿ. ಅವೆಂಚಿನ ಅಜ್ಜಿ ಹೋಗ ಇಂಚ ದೃಷ್ಟಿನ ದೃಷ್ಟಿನ. ಇಲ್ಲಾಲ್ ಕೂಡ ಪದಾಂಡು ನನ್ನ ಮಲ ಮಲ್ಲ ನನ್ನ ಮಾರ್ಗಡು ಪಡಪ್ಪ ಅವನೇ. ಅಪ್ಪ, ಹೌದು, ಆಯ್ತು. ಮಳ್ಳ ಪೆಟ್ಟಿಗೆ ಪಾಂಬು. ಅವು ಮಿತ್ತು ಪಾಪುಂಡ ಮಿತ್ತು ಪಾಪುಂಡ. ಈ ವಿದ್ಯೆ ಅಂತ ಎಂಕ್ ಪೋಟಿಗೆ ಎಂಕ್ ಅವು ಅವು ಪಟಾಕಿ ಓಡೆ ಹೋಗ್ನು. ಆ ಬಾ ಅಣ್ಣ, ಯವ್ವೋ, ಎಂಕ್ പിടിക്കാണ്. ಒಂಜನಾಯ್ತು. ಅಬ್ಬ ಬತ್ತನೆ. ಸಿರಿ ಅಡ್ಡ, ಸಿರಿ ಸಿರಿ ಎಂಕ್ಲೆಗ ಅಡ್ಡ. ಓಂಡ್ಯಾ. ಲೈಟ್. ವರ್ಣ ಲಡ್ಡು ಸಾಂಗ್ ಉಂಟು ಅಂದದು. ಸ್ಟ್ರಾಂಗ್ ಇತ್ತದ ಲಾಸ್ಟ್. ಅಯ್ಯೋ, ಇಂಜಿನ ಸೌಂಡ್ ಸಾಧಾರಣ ಇಡೀ ಅಂದಿಪ್ಪು ಮೂಲ ಓಲಾಡ್ಲಿತ್ತು ನಂಗೆ. ಎಂಕೊಂಜಿ ಮುಗಿಂದ ಒಬ್ಬ. ಸೌಂಡ್. ಒಂಜುಂಡು. ತಿಂಕುನ ಇನ್ನಿದ್ದಾನೆ ಬಾಯ್ದು ಸುದ್ದಿ ಐತಿ. ಅಪ್ಪ ವೀಡಿಯೋಕ್ಕೆ ಊಟ, ಅಪ್ಪ ಆರಾತಿಲ್ಲಲ್ಲಿ ಗಾಡಿ ಏರ್ಪುನ ಅದಾಯ್ತೆ. ಅಬ್ಬಯ್ಯ. ಕರೆಕ್ಟ್. ಮೈಂದದ. ಜಾರಣ್ಣಂಜಿ ಬ್ಯಾಗ್ ದಿಡ್ಲಿ ಬೀದಿಗೆ ಪೋಯಿರ್ನ ಲಕ್ಕ ಸಿರಿ ಅಲ್ತು ಅಬಾ ಇತ್ತೆ ಬೂರ್ನು ಇನ್ನ ಈ ಪೆಟಿ. ನನ್ನ ಇಂಚಾರ್ ಕೊರ್ಜಿ. ಅಬ್ಬ. ಮಂಗಾಗ ಪಡ ನಾನು ಮಂಗಾಗ ನನ್ನ ಬೈಕ್ ಬೈಕ್ ಮುನು. ಅಂಡ ಮುಗಿನ. ಹಿಂದೊಂಜಿ ಪತ್ತೊಂಡೆ. ಪಿರಸಾರ. ಸುಮಾರು ಸುಮಾರು ಲೇಟ್ ಆಗುತ್ತೆ. ಇನಿತ ದೀಪಾವಳಿದ ಲಾಗು ನಿಕ್ಲೆಗ್ ಇಷ್ಟ ಆದಿತ್ತುಂದ ಲೈಕ್ ಮಲ್ಪುಲೆ. ಅಂಚನೆ ಎಂಕ್ಲೆನ ದೀಪಾವಳಿ ಎಂಚಾನಂದ್ ಕಮೆಂಟ್ ಮಲ್ಪುಲೆ. ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತು ಜರ ಸಬ್ಸ್ಕ್ರೈಬ್ ಆಲೆ. ನನೊಂಜಿ ಲಾಗುಡು ನನೊರ ತಿಕ್ಕುವೆ. ಅಡೆ ಮುಟ್ಟ tata, bye bye, good night.